ಹಾಯ್ ಹೆಲೋ ನಮಸ್ಕಾರ ಎಲ್ರಿಗೂ. ಹೇಗಿದ್ದೀರಾ? ಎಲ್ಲರೂ ಚೆನ್ನಾಗಿದ್ದೀರಾ ಅಲ್ವಾ? ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ನೀವು ನೋಡ್ತಾ ಇದ್ದೀರಾ ದೀಪಾಸ್ ಕಿಚನ್ ಆ್ಯಂಡ್ ಲೈಫ್ ಸ್ಟೈಲ್ ಬ್ಲಾಗ್. ಇವತ್ತು ನಾನು ನಿಮ್ಮ ಜೊತೆ ಏನು ಶೇರ್ ಮಾಡ್ತಾ ಇದ್ದೀನಿ ಅಂತ ಹೇಳಿದ್ರೆ, ನಾನು ಇವತ್ತಿನ ವಿಡಿಯೋದಲ್ಲಿ ಹೆಚ್ಚಾಗಿ ತುಳುವಿನಲ್ಲೇ ಮಾತಾಡಿದ್ದೀನಿ. ನಮ್ಮ ತುಳುನಾಡಲ್ಲಿ ಅದರದ್ದೇ ಆದಂತಹ ಕಲ್ಚರ್ ಇದೆ, ಟ್ರೆಡಿಷನಲ್ ಆಗಿರ್ಬೋದು. ಸಾಕಷ್ಟು ನಮ್ಮ ತುಳುನಾಡಿನ ಬಗ್ಗೆ ಸಾಕಷ್ಟು ಅದರದ್ದೇ ಆದಂತಹ ಒಂದು ಏನು ಹೇಳೋದು ವಿಶೇಷತೆ ಇದೆ ಅಂತ ಹೇಳ್ಬೋದು. ಅದರಲ್ಲೂ ನಾನಿವತ್ತು ನಿಮಗೆ ಏನು ಶೇರ್ ಮಾಡ್ತಾ ಇದ್ದೀನಿ ಅಂತ ಹೇಳಿದ್ರೆ, ನಮ್ಮ ತುಳುನಾಡಿನಲ್ಲಿ ನಮ್ಮ ಉಡುಪಿ ಮಂಗಳೂರಲ್ಲಿ ಸಣ್ಣ ಮಕ್ಕಳಿಗೆ ನಾವು ಚಿನ್ನೆಯ ಮದ್ದು ಅಂತ ಕೊಡ್ತೇವೆ. ಗೊತ್ತಿಪ್ಪು ಮಾತ್ರೆಗಳ ಚಿನ್ನದ ಮದ್ದು. ಬಟ್ ಇತ್ತೆದ ಕಾಲಡ್ ದುಂಬು ಪೂರ ಇಲ್ಲಡೆ ಮಂತೊಂದಿತ್ತು ನಂಚಿನ ಮಾತ್ರೆಲು ಇತ್ತೆ ಪೂರ ಎರೆಗ್ಲ ಮಾತ್ರೆ ಮನ್ಪರ ಗೊತ್ತು ಜೀಪಿದ ಇಡ್ದು ಕನತ್ತು ಕೊರ್ಪೇರು. ಕೆಲವು ಜೋಕ್ಲೆಗ್ ಹಠ ಕಟ್ಟು ನಾವಾಡು ಅತನ ಚಿನ್ನೆಡು ಕೆಲವು ಮತ ಪಿಕ್ಸೇರು ನಾವಾಡು ಕೆಲವು ಮತ ತೊಂದ್ರೆಲೇನ ನಮ್ಮ ಫೇಸ್ ಮಲ್ಪೊಡ ಹಾಕೊಂಡು ಜೋಕ್ಲಿಗೆ ಚಿನ್ನದ ಮರ್ದು ಕರೆಕ್ಟ್ ಕೊರ್ಜಿಂಡ. ಸೊ ಪಿದ ಹಿಡ್ದು ಕನತನ ಮಾತ್ರೆ ಹಿಡ್ದು ನಮ್ಮ ಇಲ್ಲಡು ಮಲ್ತನೇ ಎಡ್ಡೆ ಸ್ಟ್ರಾಂಗ್ ಇಪ್ಪುಂಡು ಎಡ್ಡೆ ಕೊಡಕ್ಕೆ ನೆಪ್ಪುಂಡು ಜೋಕ್ಲಿಗೆ ಇಲ್ಲಡು ಮಲ್ತನ ಮರ್ದುಕೊಂಡ ಓ ತೊಂದ್ರೆ ಇಲ್ಲ ಬರ್ಪುಜಿ ದುಂಬುದ ಕಾಲದಾಗ್ಲಿ ಪುರ ಗೊತ್ತಿತ್ತು ಇತ್ತದಾಗ್ಲಿ ಗೊತ್ತುಜ್ಜಿ ಯಾನ್ ಒಂದು ನಮ್ಮ ಒಂಜಿ ಟ್ರೆಡಿಷನಲ್ ಮದಪರ ಬಲ್ಲಿ ಎರೆಗ್ಲ ನಮಕ್ ಒಂದು ನನ್ನ ದುಂಬುಗ್ಲ ನಮ್ಮ ಕಲ್ತೊಂದು ಪೋಡು ಬಂದು ಇನಿ ಯಾನ್ ಚಿನ್ನದ ಮಾತ್ರ ಎಂಚ ಮಲ್ಪುಂಡು ಬಂದು ನೀಕ್ಲೆಗೆ ತೋಜ ಒಂದಿಲ್ಲ ಎನ್ನ ದೊಡ್ಡನ ಸಹಾಯ ಯಾನಿಗೆ ತೊಂದು ಯಾನ್ ಚಿನ್ನದ ಮಾತ್ರ ಇಲ್ಲಿ ಮಲ್ತೊಂದಿಲ್ಲ ಆರ್ಯಂಗೆ ಪೂರ ಹದ್ದು ಪಂದು ಕೊರಿಯರು ಅಂಚನೆ ಯಾನ್ ಎನ್ನ ಇಲ್ಲಡು ಎನ್ನ ಪುಪ್ಪನೊಟ್ಟು ಸೇರಿದು ಯಾನ್ ಚಿನ್ನದ ಮಾತ್ರೆಯನ್ನು ಮಲ್ತೆ ಅವೇನು ಎಂಚ ಮಲ್ಪುನು ಪಂದು ಯಾನ್ ನಿಕ್ಲೆ ತೋಜವೆ ಸ್ಟೆಪ್ ಬೈ ಸ್ಟೆಪ್ ತೂಲೆ ವಿಡಿಯೋ ಸ್ಕಿಪ್ ಮಲ್ಪೊಡ್ಚಿ ವಿಡಿಯೋ ಸ್ಕಿಪ್ ಮಲ್ತಾಡ ನಿಕ್ಲಿಗೆ ಯಾನ್ ಏನ ಪನ್ಪೆ ಬಂದು ಅರ್ಥ ಆಪುಜಿ ದಯಪಂಡ ಜೋಗ್ಲಿಗೆ ಕೊರ್ಪನ ಹಿಡ್ದ ಹತ್ರ ಕೇರ್ಫುಲ್ ಆದು ಮಾತ ತೂದು ನಿಕ್ಲೆ ಮಾತ ಮರ್ದ ಬೇರ್ದ ಗುರ್ತ ಇತ್ತಂದ ಮಾತ್ರ ನಿಕುಲ್ ಮಲ್ತೋನಿ ಒಂಜು ವೇಳೆ ಗೊತ್ತು ಜಿಂದಾಂಡ ಮಲ್ಪರ ಪೂರ್ಚಿ. ಇವರು ನನ್ನ ಅಜ್ಜಿ, ಇವರು ನಮ್ಗೆ ಇವತ್ತು ಹೇಳ್ಕೊಡ್ತಾರೆ ಮಾತ್ರನ ಯಾವ ರೀತಿ ಮಾಡೋದು ಅಂತ. ಕೆಲವೊಂದು ಸಾಮಗ್ರಿಗಳು ನಮ್ಗೆ ಅಂಗಡಿಯಿಂದ ಬೇಕಾಗಿರುತ್ತೆ, ಅದನ್ನ ಎಷ್ಟೆಷ್ಟು ಹಾಕೋದಂತ ಇವರು ಇವಾಗ ನಮ್ಗೆ ತಿಳಿಸ್ಕೊಡ್ತಾರೆ. ಸ್ಟಾರ್ಟ್ ಮಾಡ್ತಿದ್ದಾನೆ ದೊಡ್ಡ. ಒಂದು ತೂವೊಂದುಲ್ಲರತೆ ಒಂದು ನೆಕ್ ಹೆಂಟರ್ದ ಕೆತ್ತೆ ಪನ್ಪೇರು ಈ ಕೆತ್ತೆ ಬೋಡು ನಮಕ್ ಹೆಂಟರ್ದ ಕೆತ್ತೆ ಗೊತ್ತಿಪ್ಪು ನಿಗ್ಲೆಗ್ ತುಲೆ ಒಂದು ಇಂಚ ಇಪ್ಪುಂಡು ಎಂಟರ್ದ ಕೆತ್ತೆ ಒಂದು ಏತೇತ್ ಪಾಡೊಂದು ಬಂದು ತೋಜವೆಯನ್ ತುಲೆ ಉಂದೆ ಮರ ಅವೇತ ಒಂಥರ ಮಾಯನದಲಕ ಬರ್ಪುಂಡು ಒಂದು ದೆಪ್ಪುನಾಗ ನೆಟ್ಟು ಕೆತ್ತೆ ದೆಪ್ಪುನಾಗ ಒಂದು ಓ ಗಿಡ ಪಂದು ಗೊತ್ತಾನೆ ನಿಕ್ಲೆಗ್ ಗೊತ್ತಿಪ್ಪು ಸಾಧಾರಣ ಮಾತ್ರೆಗ್ಲ ಒಳ್ಳೆದ ಕೊಡಿ ಪನ್ಪೇರು ನೆಕ್ ಲತ್ತು ಚಿಗುರು ಬೋಡು ನಮಕ್ ತುಲಿ ಒಳ್ಳೆದ ಕೊಡಿ ಒಳ್ಳೆದ ಕೊಡಿ ಒಂಜಿ ಮೂಜಿ ಕೊಡಿ ಬೋಡು ಲತ್ತು ಚಿಗುರು ಆವೋಡು ರಡ್ಡು ತಿಕ್ಕಣಿ ಇಂಕ್ ನನ್ನ ಒಂಜಿ ಆವೋಡು ಕರೆಕ್ಟ್ ತೂವನ್ಲೆ ಒಳ್ಳೆದ ಕೊಡಿ ಒಂದು ಗಿಡ ತೂವೊಂದುಲ್ಲರತ್ತೆ ನಿಗುಲು ಒಂದು ತುಂಬೆದ ಕೊಡಿ ಒಂಜಿ ಮೂಜಿ ಬೋಡು ನಮಕ್ ತುಲೆ ಇಂಚ ಚಿಗುರು ದೆಪ್ಪುಲೆ ಮೂಜಿ ಕೊಡಿ ಯಾವುಂಡು ತುಂಬೆದ ಕೊಡಿ ಒಂದು ಮೂಜಿ 4 ಕೊಡಿ ಪಾಂಡಲ ದಾಲ ಹೀಟ್ ಮಾತ್ರ ಅವು ಐಕೋಸ್ಕರ ಮೂಜಿ ಯಾವುಂಡು ಈತಿ ಯಾವುಂಡು ತುಂಬೆದಲ ಎಂಟರ್ದ ಕೆತ್ತೆ ಒಂದು ತೂವೊಂದಿಪ್ಪರ್ ನಿಕ್ಲು ನಾನು ಲಾಯ್ಕ್ ಮಲ್ತ ಪೆರೆಸೋಡು ಇಂಚ ಮೇಲ್ದ ಚೂಲಿ ಪೂರ ಪೋಡು ಒಂದು ಇಂಚ ಮೇಲ್ದು ಇಂಚ ಸಿಪ್ಪೆ ಇಪ್ಪುಂಟುಲೆ ಒಂದೇನು ಪೂರ ನೀಟಾದ ಪೆರೆಸ ನೋಡು ಒಂದು ಮೇಲ್ದ ಪೂರ ಸಿಪ್ಪೆ ಪೂರ ಪೋಡು ಇಂಚ ಕ್ಲೀನ್ ಆದ ಪೆರೆಸನ್ಲೆ
ಇದು ಗಿಡ ನೋಡಿ, ಇದಕ್ಕೆ ಗರುಡ ಪತ್ತಲೆ ಅಂತ ಹೇಳ್ತಾರೆ, ಕಾಣಿಸ್ತಿದೆ ಅಂತ ಅನ್ಕೋತೀನಿ. ನೆಕ್ ಗರುಡ ಪತ್ತಲೆ ಬಂದು ಪನ್ಪೇರು ಗೊತ್ತಿಪ್ಪು ನಿಗಲೆಗ್ ನೆತ್ತ ಬೇರು ನಮಕ್ ಬೋಡು ತುಲೆಂಚ ಪಿಕ್ಕಾಸ್ ಪಾಡ್ದೆ ಗರ್ಪೋಡು. ನೆಕ್ಸ್ಟ್ ಒಂದೇನು ಗಿಡನ ಕೂಡ ನೆಡ್ರ ಹಾಪುಂಡು. ಒಂದು ಅಂದಾಜು ಐಜಿಂಡ ಕುಡೊಂಜಿ ಗಿಡ ಉಂಡು, ಯಾ ನಾವೇನು ತೋಜವೆ ಮುಂದೆ ಗರುಡ ಪತ್ತಲೆನ ಕುಡೊಂಜಿ ಗಿಡ ಉಂಡು, ಅವು ತೋಜವೆ ಅನ್ನಿಗಳಿಗೆ. ತುಲೆ ನೆತ್ತ ಬೇರು ನಮಕ್ ಬೋಡಿಪ್ಪುನು, ಬೇರು ಪೂರ ಪೊಲ್ತು ಪೊಲ್ತು ದೆಪ್ಪೋಡು ನೆತ್ತ. ಒಂದು ತುಲೆ ಒಂದು ಕುಡೊಂಜಿ ಗಿಡ ಅನ್ನಿಗ್ಲೆ ತೋಜವೆ ಪಂಡೆ ಗರುಡ ಪತ್ತಲೆ. ಒಂದೊಂಚೂರು ಮಲ್ಲ ಉಂಡು ಗಿಡ, ನಮಕ್ ಏತ್ ಬೇರು ತಿಕ್ಕೊಂಡು ಆತಿ ಎಡ್ಡೆ ಆತು ಮಾತ್ರ ಜಾಸ್ತಿ ಆಪುಂಡು. ಇದೇನು ಗರ್ಪೋಡು ಮತ್ತು ಬೇರು ಮೇಯ್ನ್ ಅದು ಬೋಡು ನಮಕ್ ಬೇರು ಕಟ್ಟಾರ ಬಲ್ಲಿ. ಈ ಗಿಡ ತೂನ ಅಂದಾಜು ಆಪುಂಡು ಇದೇನು ಮೆನಿಗ್ಲೆಗ್ ಗರುಡ ಪತ್ತಲೆ ಒಂದು ಬೇರು ಪಾಣ್ಯ ಆತು ನಮಕ್ ಮಾತ್ರ ಜಾಸ್ತಿ ಆಪುಂಡು. ತುಲೆ ಅವೆತ ಬೇರು ಒಂದೊಂಚೂರು ತೋರ ಉಂಡು ಬೇರು ಇಂಚ ತೋರ ಇತ್ತಂಡ ಎಡ್ಡೆ ಆಪುಂಡು. ರಡ್ಡು ಗಿಡ ದೆತ್ತ ನಮ್ಮ ಐತೆ ನನ್ನಲ ಉಂಡ ತೂಕ ಏತು ತಿಕ್ಕಂಡು ಆತ ಎಡ್ಡೆ. ಒಂದು ಓ ಗಿಡ ಬಂದು ಗೊತ್ತಾಂಡ ನಿಗ್ಲೆಗ್ ನೆಕ್ ಕಂದೋಡಿ ಬೂರು ಪನ್ಪೇರು. ಕಂದೋಡಿ ಬೂರು ಪಂಡ ಗೊತ್ತಾವು ನಿಗ್ಲೆಗ್ ಗೊತ್ತಿಪ್ಪು. ನೆತ್ತಲ ಒಂಜಿ ತುಂಡು ಬೋಡು ನಮಕ್ ಒಂದು ದಂಟು. ತೂಲೆ ಏತ್ ಮಲ್ಲ ಪಾಡುನ್ ಪಂದು ತೋಜವೆ ಅನ್ನಿಗ್ಲೆಗ್. ತುಲೆ ಗರುಡ ಪತ್ತಲೆ ಒಂದು ನೆತ್ತ ಮೂಜಿ ಗಿಡ ತಿಕ್ಕಂಡು ನಮಕ್ ಬೇರು ಪೂರ ದೆತ್ತ ನಮ್ಮ ಐತೆ. ತುಲೆ ಒಂದು ಇಂಚ ಉಂಡು ನೇನಿತ್ತ ಕೂಡ ನಡ್ಕ ಒಂದೇನು ಇಂಚನೆ ನಡ್ರ ಹಾಪುಂಡು. ಹಿಡ್ದು ಬೊಕ್ಕ ನಮಕ್ 1 ವರ್ಷ ಬಿಡ್ದು ಒಂದೇನು ಕೂಡ ಗರ್ಪೋಲಿ ಮಾತ್ರೆ ಮನ್ಪರ ನಮ್ಮ ಗಿಡ ದೆತ್ತ. ತುಲೆ ಅವೇ ಗಿಡನ ಕೂಡ ನಂಡಾಂಡು ಕೂಡ ಇಟ್ಟು ಅಂಚನೆ ಬೇರು ಬರ್ಪುಂಡು ನಮಕ್ ಬೇರು ಮಾತ್ರ ಬೋಡಿಪ್ಪುನತೆ. ಬೇರು ಮಾತ್ರ ದೆತ್ತದು ಈ ಗಿಡನು ಕೂಡ ಅಂಚನೆ ನಡ್ಕ. ಒಂಚೂರು ಬುರಿ ದೆತ್ತದು ಇಂಚವೇನು ಊರ್ದು ಬುಡಿ ಅರ್ನ ಸೈ ಅವು ಜುವ ಪತ್ತುಂಡು ಗಿಡ. ಈತ ಬೇರು ತಿಕ್ಕದುಂತುಲೆ ಒಂದೇನೈತೆ ನಮ್ಮ ಕ್ಲೀನ್ ಆದ ದೆಕ್ಕೋ ನೋಡು ಮಣ್ಣು ಒಂಚೂರ್ಲೆ ಇಪ್ಪರವಲ್ಲಿ ನೆತ್ತ ಒಂದೇನು ಕ್ಲೀನ್ ಆದ ವಾಶ್ ಮಲ್ತೊನ್ಗ. ಒಂದು ನಮ್ಮ ಬೇರ್ಲೇನು ಮಾತ ದೆಕ್ಕದು ದೀ ಐತೆ ಮಣ್ಣಿಜ್ಜಿನೆಟ್ಟು ಚೂರ್ಲ ಒಂದೇನೈತೆ ದಾದ ಮಲ್ಪರ ಪಂಡ ಈ ಬೇರ್ದ ಇಂಚ ಬೊಂಡು ಬರ್ಪುಂಡು. ಈ ಬೊಂಡು ನಮಕ್ ತುಲೆ ಒಂದು ಕಿನ್ಕನಾಗಿಂಚ ಬರ್ಪುಂಡು. ಬೊಂಡು ನಮಕ್ ಬೋಡಾಯಿನ ಅವು ಇತ್ತೆ ನಮಕ್ ಬೊಂಡು ಮಾತ್ರ ದೆಪ್ಪೋಡು. ತುಲೆ ಇಂಚ ಕಿನ್ಕದು ಉಲಾಯ್ದ ದಂಟು ಬೊಡ್ಚಿ ಖಾಲಿ ಒಂದು ಬೊಂಡು ಮಾತ್ರ. ಒಂದು ನಮ್ಮ ಪಿದ ಹಿಡ್ದು ಕನತ್ತು ನಂಚಿನ ಮರದ ಸಾಮಾನು ಒಂದು ದೊಡ್ಡ ಪಾಡ್ದು ಕೊರ್ನಿ ಎಂಕ್ ನೆಟ್ಟು ಶೂಂಠಿ ಬೊಕ್ಕ ಎಡ್ಡೆ ಮುಂಚಿ ಯಾನ ಇಲ್ಲಡಿತ್ನೇನೆ ಪಾಡೊನ್ನಿ ಒಂದು ಈತ್ ಬರ್ಪುಂಡು. ಬಜೆ ತುಲೆ ಯಾನು ಒಂಜರೆ ತುಂಡುದಾತು ಬಜೆಗೆ ತೊಂದೆ ಮೂಲು ಈತ್ ಮಲ್ಲ ತುಂಡು ಅಂಚೆನೆ ಪತ್ರದ್ದು ಪದ್ರಾಡು ಲವಂಗಗೆ ತೊಂದೆ ಅಂಚೆನೆ ನೆಕ್ ಇಪ್ಪುಲಿ ಪನ್ಪೇರು ಒಂದು ಆಜಿಡ್ದು 7 ಉಂಡು. ಐಡ್ದು ಬೊಕ್ಕ ಒಂಜಿ ಮೂಜರೆ ಟೇಬಲ್ ಸ್ಪೂನ್ ದಾತು ಕರಿಯ ಜೀರ್ದರಿ. ತುಲೆ ಕರಿಯ ಜೀರ್ದರಿ ಐಡ್ದು ಬೊಕ್ಕ ಒಂಜಿ 3/4 ಮುಷ್ಟಿದಾತು ಎಡ್ಡೆ ಮುಂಚಿ ಪಾಡ್ದೆ. ಎಡ್ಡೆ ಮುಂಚಿ ಪಾಡೋಡು ದಯಪಂಡ ಮಾತ್ರ ಕೊಡಕ್ಕೇನೆ ಆವೋಡು. ಒಂದು ನಗತ್ತ ಶುಂಠಿ ಮೂಜಿ ತುಂಡು ನಗತ್ತ ಶುಂಠಿ ಐಡ್ದು ಬೊಕ್ಕ ಒಂಜಿ ಜಾಯಿಕಾಯಿಗೆ ತೊಂದೆ ನೆತ್ತ ಬೊಂಡು ಉಲಾಯ್ದ ಬೊಂಡು ಮಾತ್ರ ಪಾಡ್ನಂಚಿ ನಾವು ಒಂದು ಓಡು ಮೇಲ್ದ ಓಡು ದೆಪ್ಪೋಡು. ಒಂದು ಮರ್ದ ಸಾಮಾನ್ಯಗಳು ಓಲ್ ತಿಕ್ಕು ಪಂದು ಕೇನರು ಒಂದು ಕಾರ್ಲಾಡ್ಗೆ ತೊನ್ನಗ್ಲೆ ಪನ್ಪೆ. ಕಾರ್ಲಾಡು ಹೆಗ್ಡೆ ಮೆಡಿಕಲ್ ಪಂದು ಉಂಡು. ಹೆಗ್ಡೆ ಮೆಡಿಕಲ್ದ ಸೈಡ್ಡೆ ಒಂಜಿ ಬಾಜನದ ಪುರ ಒಂಜಿ ಅಂಗಡಿ ಉಂಡು ಮಲ್ಲ ಅಂಗಡಿ. ಅವಳು ಈ ಮರ್ದ ಸಾಮಾನು ತಿಕ್ಕೊಂಡು ಬಾಲೆ ಚಿನ್ನದ ಮಾತ್ರ ಮಲ್ಪ ಮರ್ದ ಸಾಮಾನು ಕೊರ್ಲೆ ಪಂಡ ಅವಳು ಕೊರ್ಪೆರು ಐಟ್ ಗಮ್ಮತ್ ಇಪ್ಪುಂಡು. ನಮ್ಮ ಏತ್ ಬೋಡಾತು ಈತೆ ಮೆಜರ್ಮೆಂಟ್ ನಿಕುಲು ಪಾಡೊನ್ಲೆ ಈತ್ ಪಾಡೊಂಡರ್ಂಡ ಯಾವುಂಡು ಶುಂಠಿ ತುಲೆ ಈತ್ ಮಲ್ಲ ತುಂಡು ಒಂಜರೆ ತುಂಡುದಾತು ಒಂಜಿ ಮಲ್ಲ ತುಂಡು ಬೊಗ್ಗೆ ತೊಂದೆ ಒಂಜಿ ಎಲ್ಯ ತುಂಡು ಈತ್ ಮಲ್ಲ ಶುಂಠಿಗೆ ತೊಂದೆ. ಐಡ್ದು ಬೊಕ್ಕ ನೆಕ್ಸ್ಟ್ ಯಾನು ತುಂಬೆ ಬೊಕ್ಕ ಒಳ್ಳೆದ ಕೊಡಿನು ಉಗುರು ಬೆಚ್ಚಾಗಿದ ನೀರು ಪಾಡ್ದು ಮೂಲು ನೆನೆಯವರ ದೀವೊಂದೆ ಯಾನು ಒಂದೊಂಜಿ ಅರ್ಧ ಗಂಟೆ ಆ್ಯಂಡ್ ಪಾಡ್ದು. ಐಡ್ದು ಬೊಕ್ಕ ಒಂದು ಹೆಂಟರ್ದ ಕೆತ್ತೆ ಯಾನು ಏಕಡೆ ಪೆರೆಸಿನ ತೋಜೆ ಐತೆ ಅಂಚನೆ ಪೆರೆಸದು ಚೊಲ್ದೆತ್ತು ಯಾನು ಮೂಲು ದೀವೊಂದೆ 4 ತುಂಡುದಾತು. ಐಡ್ದು ಬೊಕ್ಕ ಒಂದು ಕಂದೊಡಿ ಬೂರು ಈತ್ ಮಲ್ಲ ಕಂದೊಡಿ ಬೂರು ಯಾವು ನಮಕ್. ಐಡ್ದು ಬೊಕ್ಕ ಒಂದು ಮರ್ದ ಬೇರು ತುಲೆ ಈತ್ ಮರ್ದ ಬೇರು ತಿಕ್ಕಂಡು ಈತ್ ಮರ್ದದ ಬೇರಿಗೆ ಒಂದು ಸಾಮಾನು ಕರೆಕ್ಟ್ ಆಯ್ನಂಚಿನ ಈತ್ ಬೂರೋಡೆ ಈತ್ ಬೇರಿಗೆ ಮೂಜಿ ಗಿಡ ತಿಕ್ಕದನ್ ನಮಕ್ ಮೂಜಿ ಗಿಡಟ್ಟು ಈತ್ ಬೇರಾಂಡು ಒಂದು ಬೇರು ನಮ್ಮ ಏತ್ ಪಾಡ್ಯ ನಮಕ್ ಆತು ಮರ್ದು ಒದಗ್ ಬರ್ಪುಂಡು. ಒಂದೇನು ಪುರ ನೆಕ್ಸ್ಟ್ ಏಯ್ನ ಮಲ್ಪುನ್ ತೂಕ
ಒಂದು ಬೊಂಡು ಮಾತ್ರ ಪಾಡೊಂದೆ ತುಲೆ ಆಯ್ತು ದಂಟು ಉಲಾಯ್ದ ದಂಟು ಪಾಡೊಂಡ್ರೆ ಖಾಲಿ ಮೇಲ್ಡ್ ಕಿನ್ಕಿನ್ಕದ ಪಾಡೊಂದು ಬೊಂಡುಲು ಒಂದು ಪೂರಲ ದಂಟು ತುಲೆ ಒಂದು ಇಂಚ ಬರ್ಪುಂಡು ಒಂದು ಮಸ್ತ್ ಗಟ್ಟಿ ಉಂಡು ನಾರು ಒಂದು ನಮಕ್ ಪಾಡೊಂಡ್ರ ಇಜ್ಜಿ ಐತ ಮೇಲ್ಡ್ ಬರ್ಪುನಂಚಿನ ಬೊಂಡು ಮಾತ್ರ ಕಿನ್ಕಿನ್ಕದಿತ್ತದು ಪಾಡೊಂಡ್ರ ನೆಕ್ಸ್ಟ್ ಒಂದೇನು ಇಂಚ ಮಲ್ಪುನ್ ಬಂದು ತೂಕ ಕಂದೋಡಿ ಬೂರು ತುಲೆ ಇಂಚ ಗುದ್ದೋ ನೋಡು నేను ಬೆಚ್ಚ ನೀರುಡು ಪಾಡ್ರೋಂಡು ಅವೇತ ನೀರುಡೆ ಕಡೆಯರ ಬೆಚ್ಚ ನೀರು ಪಾಡ್ದೈತ ರಸ ಮಾತ್ರ ಬೋಡಿಪುನ್ ನಮಕ್ ಸಮ ಇಂಚ ಗುದ್ದೊಂದು ಒಂಜಿ ಕಲ್ಲಡು ಐಡ್ದು ಬೊಕ್ಕ ಬೆಚ್ಚ ನೀರುಡು ಪಾಡೋನಿ ಶುಂಠಿಲ್ಲ ಇಂಚನೆ ಸಮ ಗುದ್ದೊಂದು ಐಡ್ದು ಬೊಕ್ಕ ಬೆಚ್ಚ ನೀರುಡು ಪಾಡೋ ನೋಡು ಶುಂಠಿಡು ಸುಣ್ಣ ಉಂಟುಡು ಐಕೋಸ್ಕರ ಮೇಲ್ದ ನೀರು ಮಾತ್ರ ಪಾಡೋಂಡ್ರ ಬೆಚ್ಚ ಬೆಚ್ಚ ಕುದ್ದಿನ ನೀರುಡು ಪಾಡೋಡು ಕಂದೋಡಿ ಬೂರ್ ಬೊಕ್ಕ ಶುಂಠಿದ ನೀರುಡು ಮಾತ್ರ ಏನು ಕಡೆಯೋಡು ಮರ್ದನು ಶುಂಠಿಲ ಕಂದೋಡಿ ಬೂರ್ಲ ಗುದ್ದುದು ಕೊದ್ದಿನ ನೀರಿಗೆ ಪಾಡೊಂದ ಒಂದು ನೆಟ್ ಇಂಚೆನೆ ಇಪ್ಪೋಡು ಒಂಜೆ 20 ನಿಮಿಷ ಅಂಡ ನೆಟ್ ಇಂಚೆನೆ ಇಪ್ಪೋಡು ಐದು ಬೊಕ್ಕ ಒಂದೇನು ಕಡೆ ಉನ್ನಮ ಒಟ್ಟುಗು ಪೂರ ಉಂದಿತ್ತು ಗುದ್ದೊಂದಿಪ್ಪು ನಮ್ಮ ಹೆಂಟರ್ದ ಕೆತ್ತೆ ಒಂಜಿ ಕಲ್ಲುಡು ನೇನು ಸಣ್ಣ ಗುದ್ದೋ ನೋಡು ಮೂಜಿ ತುಂಡು ಪಾಡೊಂಡೆ ನಾನು ಯಾವ ಮೂಜಿ ತುಂಡು ತುಂಬ ಮಸ್ತ್ ಹೀಟ್ ಒಂದು ಐಕೋಸ್ಕರ ಮೂಜಿ ತುಂಡು ಪಾಡೊಂಡೆ ಮಿಕ್ಸಿ ಜಾರ್ಗೆ ಏನಿತ್ತು ಒಂದೇನು ಮಾತಾ ಪಾಡೊಂಡೆ ನೆಕ್ಕೆ ಒಂಚೂರು ಬೇರ್ಲ ಪಾಡೋನ್ಗ ಒಂದೇನು ಒಂಚೂರು ತರತರಿಯಾದ ಗ್ರೈಂಡ್ ಮಾಡ್ಕೊ ನಮ್ಮ ಕಲ್ಲಡ್ ಕಡೆಯಾರ ಈಸಿ ಹಾಕೊಂಡು ನೀರ್ದಾಲ ಪಾಡೋ ನೋಡ್ಚಿ ನೆಕ್ ಅಂಚೆನೆ ಒಂಚೂರು ಪೊಡಿ ಮಲ್ತೊಂಡೆ ಯಾವು ನಮ್ಮ ಕಂದೋಡಿ ಬೂರು ಬೊಕ್ಕ ಶುಂಠಿದ ನೀರುಡು ಕಡೆಯಾರ ಒಂದೇನು ಬೆತ್ತವುಲ ನೀರು ನೆಕ್ ಪಾಡ್ರ ಇಜ್ಜಿ ಚಪ್ಪೆ ನೀರು ಪೂರ ಪಾಡ್ರ ಪೂಡ್ಚಿ ನೆಕ್ ಒಂದೇನು ಇಂಚಿನ ಚೂರು ಗರಿ ಗರಿಯಾದ ಗ್ರೈಂಡ್ ಮಲ್ಪುಗ ಒಂದಿ ರೌಂಡು ಇಂಚದುಲಿ ತರತರಿಯಾದ ಪೌಡ್ರ್ ಮಲ್ತೊಂಡೆ ಯಾನು ಕುಡೋರ ಕಡೆಯನ್ಗ ನೆಕ್ ಯಾನು ನಗತ ಶುಂಠಿ ಬೊಕ್ಕ ಬಜೆ ಪೂರ ಪಾಡೊಂಡೆ ಒಂದೇನು ಕುಡೋರ ಕಡೆಯವನ್ಗ ಬೇರು ಅಂತೆ ಪಾಡ್ದು ಕೂಡ ಅಂಚೆನೆ ಗ್ರೈಂಡ್ ಮಲ್ತೊನ್ಗ ಮಿಕ್ಸಿಗೆ ಸಣ್ಣ ಮಲ್ತನೆ ಇನ್ನು ಪೂರ ಕಲ್ಲಿಗೆ ಪಾಡೊಂಡೈತೆ ನಮ್ಮ ಮಸ್ತ್ ನೈಸ್ ಆವೊಡುಂದು ಗರಿ ಗರಿದಾಲ ಇಪ್ಪರವಲ್ಲಿ ಮಸ್ತ್ ನೈಸ್ ಕಲ್ಲುಡು ಕಡೆಯೋ ನೋಡು ಮತ್ತೆ ಒಳ್ಳೆದ ಕೊಡಿಲ್ಲ ನಾನು ನೆಕ್ಕೆ ಪಾಡುವೆ ಒಳ್ಳೆದ ಕೊಡಿಲ್ಲ ತುಂಬೆದ ಕೊಡಿಲ್ಲ ಒಂದೇನು ಗ್ರೈಂಡ್ ಮಲ್ಪುಗ ಅಂಚೆನೆ ಕಂದೋಡಿ ಬುರ್ಬೇಕು ಶುಂಠಿ ಪಾಡ್ದ ನಂಚಿನ ನೀರನ್ನು ಮಾರ್ತೋನ್ಗ ಆ ನೀರುಡು ಕಡೆಯರ ನೀರು ಬೋಡಿತ್ತೆ ನಮಕ್ ಒಂಜಿ ಪಾತ್ರೆಗೆ ಅರ್ತೋನ್ಗ ಇಂಚ ಹಾಕೊಂಡು ನೀರು ಈ ಬಣ್ಣ ಬರ್ಕೊಂಡು ಕಂದೋಡಿ ಬುರ್ದ ಬಣ್ಣ ಪೂರ ಬುಡ್ತುಂಡು ಕಿರ್ಮುಣು ಅಂತೆ ಕೈ ಕಡೆನಾಗ ಕಂದೋಡಿ ಬುರ್ ಪಣ್ಣೆ ಹಿಡ್ದ ಹತ್ರ ಹೌದಾ ಲಾಪುಜಿ ನೆಕ್ಸ್ಟ್ ಒಂದೇನು ಈ ನೀರನ್ನೇ ಪಾಡ್ದು ಕಡೆಗ ನಮ್ಮ ಮರ್ದ ಸಾಮಾನು ಪೂರ ನಮ್ಮ ಮಿಕ್ಸಿಡ್ ಒಂತೆ ತರಿಯಾದ ಪುಡಿ ಮಲ್ತದ್ದು ಪೂರ ಐತೆ ಕಲ್ಲಿಗೆ ಪಾಡ್ದು ಕಡೆ ಒಂದಿಲ್ಲ ಒಂದು ಲಾಸ್ಟ್ ಸ್ಟೆಪ್ ನಮ್ಮನ ಒಂದು ಮಸ್ತ್ ನೈಸ್ ಆವೋಡು ಒಂದೇ ಮೇನ್ ಇಂಪಾರ್ಟೆಂಟ್ ಪೂರ ಮರ್ದ ಸಾಮಾನ್ಲ ಪೂರ ಲಾಯಕ್ ನೈಸ್ ಆವೋಡು ಮಾತ್ರೆ ಮಲ್ಪರ ನಮಕ್ ಒಂದಿತ್ತೆ ಮಸ್ತ್ ಸಣ್ಣ ಒಂದು ಬೈದಂಡು ಒಂದೇನು ನಮ್ಮ ದೆಪ್ಪೋಲಿ ಮಸ್ತ್ ನೈಸ್ ಆಗ್ತದೆ ನೀರು ಪಾಡ್ದ ಕಡೆನಾಗ ಜಾಸ್ತಿ ನೀರು ಪಾಡು ನೋಡಿಸಿದೆ ಪಂಡ ಮಾತ್ರ ನಮಗೆ ಇಂಚ ಕಟ್ಟರ ಬರೋಡು ಮಸ್ತ್ ನೀರ ಅಂಡಲ ಮಾತ್ರ ಕಟ್ಟರ ಬರ್ಪುಜಿ ಈತ ಹದ ಉಂಡು ತೂ ಒಂದುಲ್ಲರ ತನಿಗುಡು ಒಂದಿತ್ತು ಸಣ್ಣ ಒಂದು ಬೈದುಂಡು ಸುಮಾರು ನೀನು 1 ಗಂಟೆ ಕಡೆಯರು ಒಂದಿತ್ತು ಯಾವು ಒಂದೇನು ನನ್ನ ದೆಪ್ಪುಗ ತುಲೆ ಇಂಚ ಒಂಜಿ ಅಗ್ಯಾಲವಾದ ಒಂಜಿ ಇರೆಗೆ ತೊನ್ಲೆ ಇದನ್ನ ತಡ್ಪೆಲ ಹಾಕೊಂಡು ಯಾನಿ ಇರೆಟೆ ಮಲ್ತದಿ ಇಪ್ಪೆ ದೊಂಬುಡು ದಿವೋಡು ಮಿಶ್ರಣ ಮೂಲು ರೆಡಿ ಆತಂಡು ಮಾತ್ರ ಮಲ್ಪುಗೈತೆ ನಮ್ಮ ಚೂರು ಚೂರೇ ಇಂಚದ್ದೇದೋ ನೋಡು ಎಲ್ಲೆಲ್ಲೇ ಮಲ್ಪಲೆ ಮಸ್ತ್ ಮಲ್ಲ ಮಲ್ಪರ ಪೋಡ್ಚಿ ನುಂಗುಜಿ ತುಲಿ ಚೂಚೂರೆ ಕೈಟ್ ಇಂಚ ಮಲ್ತದು ದಿಯರ್ನ ಸೈ ರೌಂಡ್ ಮಲ್ತದು ಇಂಚ ಮಲ್ತದು ದಿಯರ್ನ ಸೈ ಮಸ್ತ್ ಮಲ್ಲ ಮಲ್ಪೊಡ್ಚಿ ಚೂಚೂರೆ ದೆಪ್ಪಲೆ ಇಲ್ಲಿ ಇಂಚ ಚೂರು ದೆತ್ತದು ಮನ್ಪೊಡು ನೀನು ರೌಂಡ್ ಹಾಪುಂಡು ಇಂಚ ಹಿಡ್ದು ಬೊಕ್ಕ ಇಂಚ ದೀವ ಒಂದು ಬತ್ತಾರನ ದೂರ ದೂರ ದೀಲೆ ಇಂಚನೆ ಪೂರ ಮಾತ್ರ ಎಲ್ಲ ಮಲ್ತೋನ್ಗ ನಮ್ಮ ಸಮ ಲಾಯ್ಕ್ ನುಂಗೋಡು ಅರ್ಧಂಬರ್ಧ ನುಂಗ ಎರಡ ಮಾತ್ರ ಹಾಳಾಪುಂಡು ಲಾಯ್ ಕೊಂಚ ರಡ್ಡು ದೊಂಬುಗು ದಿಂಡ ಎಡ್ಡೆನೆ ಯಾನಿತ್ತೊಂದು ಮಾತ್ರ ಎಲ್ಲ ಮಲ್ತೋನ್ವೆ ಎಸ್ ನೋಡ್ತಾ ಇರ್ಬೋದು ನೀವು ಇದೀಗ 4 ದಿನಗಳ ಕಾಲ ಇದು ಬಿಸಿಲಲ್ಲಿ ಚೆನ್ನಾಗಿ ಒಣಗಿದೆ. ಇನ್ನು ಇದನ್ನು ಗಾಜಿನ ಬಾಟ್ಲಿಯಲ್ಲಿ ಹಾಕಿ ನಾವು ಇಟ್ಕೊಳ್ಬೋದು. ಒಣಗಿಲ್ಲ ಅಂತ ಹೇಳಿದ್ರೆ ಚೆನ್ನಾಗಿ ಒಣಗಿಸಿ, ಬಿಸಿಲು ಇಲ್ಲ ಅಂತ ಹೇಳಿದ್ರೆ ನೀವು ಒಲೆ ಮೇಲೆ ಇಟ್ಟು ಕೂಡ ಇದನ್ನ ಒಣಗಿಸ್ಬೋದು. ಗೆಂಡದ ಮೇಲೆ ಇಟ್ಟು ಒಂದು ಪಾತ್ರೆಯಲ್ಲಿ ಗೆಂಡದ ಮೇಲೆ ಇಟ್ಟು ಇದನ್ನ ಒಣಗಿಸ್ಬೋದು. ಇದು ಇವಾಗ ಚೆನ್ನಾಗಿ ಒಣಗಿದೆ. ಇದು ಇಷ್ಟ ಆದರೆ ಸಾಕು. ಇದನ್ನು ನಾನಿನ್ನು ಬಾಟ್ಲಿಯಲ್ಲಿ ತುಂಬಿಸಿ ಇಡ್ತೀನಿ.
ಎಸ್ ತುಯ್ಯರತೆ ಚಿನ್ನದ ಮಾತ್ರ ಎಂಚ ಮಲ್ಕೊಂಡು ಬಂದು ಯಾ ನಿಕ್ಲೆಗೆ ತೋಜಯ ಏನಾಡಲ್ಲ ಡೌಟ್ ಇತ್ತಂಡ ನಿಕುಲು ಹೆಂಗೆ ಮೆಸೇಜ್ ಮಲ್ತಕೇನೊಲಿ ಪರ್ಸನಲ್ ನಂಬರ್ ಕೊರ್ರ ಆಪುಜಿ ಸಾರಿ ಏನ ಇನ್ಸ್ಟಾಗ್ರಾಮ್ ನಿಕುಲು ನನ್ನ ಇನ್ಸ್ಟಾಗ್ರಾಮ್ ಫಾಲೋ ಮಲ್ಪಲೆ ಇನ್ಸ್ಟಾಗ್ರಾಮ್ ಲಿಂಕ್ ಯಾನು ಡಿಸ್ಕ್ರಿಪ್ಷನ್ ಪಾಡುವೆ ಏನೆಲ್ಲ ಡೌಟ್ ಇತ್ತಂಡ ನಿಕುಲು ಲಿಂಕ್ ಇನ್ಸ್ಟಾಗ್ರಾಮ್ ಕ್ವೆಶನ್ ಮಲ್ಪೊಲಿ ಯಾನ್ ಐಕ್ ಆನ್ಸರ್ ಮಲ್ಪೆ ಎಸ್ ನನ್ನ ನಿಕುಲು ಕೇನರು ಒಂದು ಚಿನ್ನದ ಮಾರ್ದು ಎಂಚ ಕೊಡ್ಕೊಂಡು ಮೇಡಮ್ ಬಂದು ಯಾನು ಒಂಜಿ ವಿಡಿಯೋ ಪೂರ ತೋಜ ಒಂದು ಪೇಂಡ ಮಸ್ತ್ ಉದ್ದ ಹಾಕೊಂಡು ವಿಡಿಯೋಲ ಚಿನ್ನದ ಮಾತ್ರ ಮಸ್ತ್ ವಿಧ ನಡ್ಕೊರ್ಪೇರು ನಿಗ್ಲಿಗೆ ಅವು ವಿಡಿಯೋ ಬೋಡಂಡ ದಯದಿ ಹಿಂಗೆ ಪಲ್ಲೆ ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಪಲ್ಪ್ಲೆ ಯಾನು ಚಿನ್ನದ ಮಾತ್ರೇನು ವಾವ ನಮ್ಮನಿ ಪುರ ಕೊರ್ಪುನು ಏತಿಯಲ್ಲಿಯ ಬಾಲೆಗೆ ಏತು ಮಾತ್ರ ಪಾಡೋಡು ಕಂಪ್ಲೀಟ್ ಡೀಟೇಲ್ಸ್ ಯಾ ನಿಕ್ಲೆಗೆ ಕೊರ್ಪೆ ಕೂಡ ಪನೊಂದುಲ್ಲ ಕರೆಕ್ಟ್ ಅದು ಮರ್ದ ಬೇರ್ದ ಗುರ್ತಾಯ್ತನ ಮಾತ್ರ ನಿಕ್ಲ ಹಿರಿ ಹಾಕ್ಲೇನ ಸಹಾಯ ಗೆತ್ತೊಂದು ಹಾಕ್ಲೇಡ ಕರೆಕ್ಟ್ ತೋಜಾದು ಉಂದೇನಾ ಪಂದು ತೋಜಾದು ಕರೆಕ್ಟ್ ಮಾಹಿತಿ ಗೆತ್ತೊಂದು ನಿಕುಲು ಮಲ್ಪುಲೆ ಇನ್ನಿತ ವಿಡಿಯೋ ಯಾನಿನಿ ಹೆಣ್ ಮಲ್ಪೆ ಮಾತಾ ತುಳುವ ಬಂದು ಲೆಗ್ಲ ಈ ವಿಡಿಯೋನು ಶೇರ್ ಮಲ್ಪಲೆ ಎರೆಗ್ ಪುರ ಗೊತ್ತಿಜ್ಜಿ ಮಾತಿರಲ್ಲ ಒಂದು ಕಲ್ಪಾಡು ಮಸ್ತ್ ಜನ ಅಪ್ಪೆರ್ಲೆಗೆ ಒಂದು ವಿಡಿಯೋ ಹೆಲ್ಪ್ ಆಪುಂಡು ಬಂದು ಯಾನಿನಿ ಮಲ್ತೆ ನಿಕ್ಲೆಗಿನಿತ ವಿಡಿಯೋ ಇಷ್ಟ ಅಂಡ ವಿಡಿಯೋಗೊಂದು ಲೈಕ್ ಕೊರ್ಲೆ ಅಂಚನೆ ವಿಡಿಯೋ ಶೇರ್ ಮಲ್ಪಲೆ ಮಾತ ನಿಕ್ಲ ಫ್ರೆಂಡ್ಸ್ ಆ್ಯಂಡ್ ಫ್ಯಾಮಿಲಿ ಡೇನ ವಿಡಿಯೋನು ಶೇರ್ ಮಲ್ಪಲೆ ನನ್ನೆಲ್ಲ ಏರ್ ಪುರ ಸಬ್ಸ್ಕ್ರೈಬ್ ಮಲ್ದು ಜಾರೇನ ಚಾನಲ್ಗೆ ದಯದಿನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬಂದಕ್ಕೇನೊಂದುಲ್ಲೆ ನಾನು ಎಲ್ಲೆ ಕುಡೊಂಜಿ ಬೇತೆ ವಿಡಿಯೋ ಕನ್ನಡ ಪಾತಿರ್ದು ಎಂಕು ಬಾಯಿ ಕಟ್ಟೋದುಂಡು ಎಸ್ ಇವತ್ತಿನ ನನ್ನ ವಿಡಿಯೋ ನಾನು ಇಲ್ಲಿಗೆ ಎಂಡ್ ಮಾಡ್ತೀನಿ ನಾಳೆ ಇನ್ನೊಂದು ಹೊಸ ರೀತಿಯ ವಿಡಿಯೋಗೆ ನಾನು ನಿಮ್ಮನ್ನು ಭೇಟಿ ಮಾಡ್ತೀನಿ ಅಲ್ಲಿವರೆಗೂ ನಮಸ್ಕಾರ